ಫಾರೆಸ್ಟ್ ಕೇಕ್ ಅವೇನು ಇಂಚಮನ್ ಪುನಿ ಪಂದು ತೂಕನಿ ಬಲಿ ಇತ್ತ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ವಿಪ್ಪಿಂಗ್ ಪೌಡರ್ 1 ಕಪ್ಪು, ಮೈದಾ 1 ಕಪ್ಪು, ಕೊಕ್ಕೋ ಪೌಡರ್ ಮಲ್ಲ ಚಮಚಡ 1 ಚಮಚ, ಬೇಕಿಂಗ್ ಸೋಡಾ ಎಲ್ಯ ಚಮಚಡ 1/2 ಚಮಚ, ಬೇಕಿಂಗ್ ಪೌಡರ್ ಎಲ್ಯ ಚಮಚಡ 1/2 ಚಮಚ, 1/2 ಕಪ್ಪು ಸಕ್ಕರೆ, ಎಲ್ಯ ಚಮಚಡ 1/2 ಚಮಚ ಉಪ್ಪು, ಒಂಜಿ ತೆತ್ತಿ ವೆನಿಲಾ ಎಸೆನ್ಸ್ ಎಲ್ಯ ಚಮಚಡ 1/2 ಚಮಚ, ಕಾಪಿದ ಪೊಡಿ ಎಲ್ಯ ಚಮಚಡ 1/2 ಚಮಚ, 1/2 ಕಪ್ಪು ಪೇರು, 1/2 ಕಪ್ಪು ಬೆಚ್ಚ ನೀರು, 1/2 ಕಪ್ಪು ಎಣ್ಣೆ, ಡಾರ್ಕ್ ಚಾಕ್ಲೇಟ್, ಚೆರಿ. ನನಂಜಿ ಕುಕ್ಕರ್ಗ್ ಉಪ್ಪು ಪಾರ್ದು ಐಕ್ ಸ್ಟ್ಯಾಂಡ್ ದೀದು ಅವೇನು ಬೆಚ್ಚಾಯರ ಬುಡ್ಕ ಬೆಚ್ಚಾಯರ ಬುಡ್ನಾಗ ಐತ ಮುಚ್ಚಳಗ್ ಲಬ್ಬರ್ಲ ಬಿಗಿಲ್ಲ ಪಾಡ್ನ ಬೊರ್ಚಿ ಇತ್ತ ಕೇಕ್ ಮೌಲ್ಡ್ನು ಎಣ್ಣೆ ಪಾರ್ದು ಅವೇನು ಗ್ರೀಸ್ ಮನ್ಪುಗ ಐದ ಬಕ್ಕ ಐಕ್ ಬಟರ್ ಪೇಪರ್ನು ಪಾಡ್ಗ ಈತೇನು ಫಸ್ಟೇ ರೆಡಿ ಮಂತ್ ದೀವೋಡು ಬಕ್ಕ ಕೇಕ್ ಬ್ಯಾಟರ್ ರೆಡಿ ಮನ್ಪೋಡು ಬೆಚ್ಚ ನೀರಿಗ್ 1/2 ಚಮಚದಾತ್ ಕಾಪಿದ ಪೊಡಿನ ಕಲಪೋಡು ಮೈದಾ ಕೋಕೋ ಪೌಡರ್ ಸಾಲ್ಟ್ ಬೇಕಿಂಗ್ ಸೋಡಾ ಬೇಕಿಂಗ್ ಪೌಡರ್ ನೇನ್ ಮಾತ ಗಾಲಿಸೋಡು ನೇನ್ ಮಾತ ಗಾಲಿಸಿದೈನೆ ಇಕ್ ಸಕ್ಕರೆ ಪಾಡ್ಗ ವೆನಿಲಾ ಎಸೆನ್ಸ್ ತೆತ್ತಿ ನನ್ನ ಇಕ್ ಪಾಡ್ಗ ಪೇರು ಎಣ್ಣೆ ಕಾಪಿದ ಪೊಡಿ ಕಲತು ದೀತಿನ ನೀರು ಎಣ್ಣೆ ಇಲ್ಲಿಯ ಕಪ್ಪುಡು 1/2 ಕಪ್ಪುದೆ ತೊಂಡಾಂಡು ಎಣ್ಣೆ ಓಲ ಯೂಸ್ ಮನ್ಪೊಲಿ ಯಾನ್ ತಾರದೆಣ್ಣೆ ಯೂಸ್ ಮನ್ತೊಂದುಲ್ಲೆ ಒರಿದಿನ ಕಾಪಿದ ನೀರನ್ನು ಪಾಡೊಂದುಲ್ಲೆ ಎಲೆಕ್ಟ್ರಿಕ್ ಬೀಟರ್ ಇಜ್ಜಂಡ ಹ್ಯಾಂಡ್ ಬೀಟರ್ ಇಡ್ಲ ಬೀಟ್ ಮನ್ಪೊಲಿ ಇತ್ತೆ ಬೀಟ್ ಮಂತದಾತಂಡು ಕೇಕ್ ಬ್ಯಾಟರ್ ರೆಡಿ ಆತಂಡು ಈ ತಾಂಡ ಯಾವು ಅನ್ನ ಇತ್ತ ಬ್ಯಾಟರ್ನ ಕೇಕ್ ಮೌಲ್ಡ್ ಪಾರ್ದು ಬೇಯರೆ ದೀಕ ಬ್ಯಾಟರ್ನ ಕೇಕ್ ಮೌಲ್ಡ್ ಪಾಡ್ನಕ ಅವೇನು ಟ್ಯಾಪ್ ಮನ್ಪೋಡು ಬೇಯರೆ ದೀಪು ನೆಡ್ದುಂಬು ಕುಕ್ಕರ್ ಎಡ್ಡೆ ಬೆಚ್ಚ ಅದುಪ್ಪೋಡು ಕೇಕ್ ಬ್ಯಾಟರ್ನು ಕುಕ್ಕರ್ ದೊಲೈದಿದ್ದು ಬೇಯರೆ ಬುಡ್ಕ 5 ನಿಮಿಷ ಮೀಡಿಯಂ ಫ್ಲೇಮ್ 30-35 ನಿಮಿಷ ಸ್ಲೋ ಫ್ಲೇಮುಡು ಬೇಯ್ಪೋಡು ಇತ್ತ ಕ್ರೀಮುನು ರೆಡಿ ಮನ್ಪುಗ ಕ್ರೀಮ್ ರೆಡಿ ಮನ್ಪೆರೆ ವಿಪ್ಪಿಂಗ್ ಪೌಡರ್ನು ಪಾಡೊಂದುಲ್ಲ ಐಕು ಕೋಲ್ಡ್ ನೀರ್ನು ಪಾಡೊಂದುಲ್ಲೆ ಒಂಜಿ ಬಾಜನಡ ಐಸ್ ದೀದು ಐತ ಮಿತ್ತು ತೋಪು ದೀದು ಐಕು ವಿಪ್ಪಿಂಗ್ ಕ್ರೀಮುನು ಪಾಡೋಡು ಇಜನ ಕ್ರೀಮ್ ಸರಿಯಾದ ಬರ್ಪುಜಿ ನೀರು ತೂದು ತೂದು ಪಾಡ್ನ ಅಂಡು ಒರನೆ ಪಾಡ್ನ ಬೊರ್ಚಿ ಫಸ್ಟ್ಗ್ ಸ್ಲೋ ದೀದು ಬೀಟ್ ಮನ್ಪೋಡು ಬಕ್ಕ 3-4 ನಿಮಿಷ ಫಾಸ್ಟ್ ದೀದು ಬೀಟ್ ಮನ್ಪೋಡು ಇತ್ತ ಕ್ರೀಮ್ ರೆಡಿ ಆತಂಡು నేను 1/4 ಗಂಟೆ ಫ್ರಿಡ್ಜ್ ದೊಲೈ ಸೆಟ್ ಆಯರೆ ದೀವೋಡು ಇತ್ತೆ ಕೇಕ್ ಬೇತುದನ್ನ ಪಂದು ಚೆಕ್ ಮನ್ಪುಗ ಟೂತ್ ಪಿಕ್ನು ಪಾಡೊಂದುಲ್ಲೆ
ಅವೇನು ಪಾರ್ದು ಅವೆಂದು ಎತ್ತದು ಕೈಟು ಒಚ್ಚಿದು ತಗೋಡು ಐಟು ಪತ್ತದು ಇತ್ತಂಡ ಬೇಯ್ತದ ಇಜ್ಜಿ ಪಂದಾರ್ಥ ಇತ್ತಂದು ಬೇಯ್ತದುಂಡು ಇಂದು ಚೌಲಿ ಆಯರೆ ದೀವೋಡು ಚೌಲಿ అయినాక ಅವೇನು ಇತ್ತ ಪ್ಲೇಟ್ಗೆ ಪಾಡೊಂದುಲ್ಲೆ ಇತ್ತ ಐತ ಬಟರ್ ಪೇಪರ್ನು ದೆತ್ತೊಂದುಲ್ಲೆ ನನ್ನ ಇತ್ತ ಅವೇನು ಒಂಜೇ ಲಕ್ಕ ಕಟ್ ಮನ್ಪೊಡು ಕೇಕ್ ಬೋರ್ಡ್ಗು ಕ್ರೀಮನ್ನು ಪಾರ್ದು ಕೇಕ್ದ ಮಿತ್ತದ ಪೀಸನ್ನು ಅಡಿಕ್ ದೀವೋಡು ಇತ್ತ ಐಕು ಶುಗರ್ ಸಿರಪ್ನು ಪಾಡುಗ 4 ಚಮಚ ಸಕ್ಕರೆಗೂ ಒಂತ ನೀರು ಪಾರ್ದು ಈ ಶುಗರ್ ಸಿರಪ್ನು ರೆಡಿ ಮಂತದೆ ಶುಗರ್ ಸಿರಪ್ ಪಾಡ್ದಾಯ್ನೆ ನಾನು ಐಕ್ ಕ್ರೀಮನ್ನು ಪಾಡ್ಗ ಒಂಜಿ ಭಾಗಗ್ ಕ್ರೀಮನ್ನು ಪಾರ್ದಾತನ್ನು ನನ್ನ ಕೇಕ್ದ ಪಿರೊಂಜಿ ಭಾಗನು ದೀವೊಂದುಲ್ಲೆ ಇಂದು ಕೇಕ್ದ ಅಡಿತ ಭಾಗ ಅವು ಮಿತ್ತು ಬರೋಡು ಇತ್ತ ಐಕಲ ಶುಗರ್ ಸಿರಪ್ನು ಪಾಡ್ಗ ಶುಗರ್ ಸಿರಪ್ ಪಾರ್ದಾಯ್ನೆ ಐಕ್ಲ ಕ್ರೀಮನ್ನು ಪಾಡ್ಗ
ಇತ್ತಂಜಿ ಬ್ಯಾಗ್ ಕ್ರೀಮನ್ನು ಪಾರ್ದು ಐಕ ಡಿಸೈನ್ ಬುಡ್ಪಾಗ ಕಟ್ ಮಂತ್ ದೀತಿನ ಚಾಕ್ಲೇಟ್ ದ ಪೀಸ್ನ ಈತ ನಡುಕು ಪಾಡೊಂದುಲ್ಲೆ. ಇತ್ತೆ ಚೆರಿ ನೈಕ್ ದೀವೊಂದುಲ್ಲೆ. ಚಾಕ್ಲೇಟನ್ನ ಐತ ಸುತ್ತಲ್ಲ ಪಾಡೋಡು ಇಂಚ ಪಾಡೋಡು ಅವೇನು ಇತ್ತ ಈತ ಬರಿಕ್ ಡಿಸೈನ್ ಮುಟ್ಪ ಒಂದುಲ್ಲೆ. ಕೇಕ್ ರೆಡಿ ಆಯ್ನೆ ಅವೇನು 2 ಗಂಟೆದ ಪೊರ್ತು ಫ್ರಿಜ್ ಸೆಟ್ ಆಯರ ದೀವೋಡು. ಇತ್ತೆ ಕೇಕ್ ಸೆಟ್ ಆತುಂಡು ಏತು ಸಾಫ್ಟ್ ಆದುಂಡು ತುಲ್ಲೆ. ಇತ್ತೆ ರೆಡಿ ಆತುಂಡು ಫಾರೆಸ್ಟ್ ಕೇಕ್. ಎಂಚೊಂಡು ಪಂದು ಕಮೆಂಟ್ ಮಂತದ ಪನ್ಲೆ ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮನ್ಪರ ಮರಪೊಚ್ಚಿ. ಥ್ಯಾಂಕ್ ಯು.